ಮಸ್ತ್ ಎಡ್ಡೆ ಪ್ಲೇಸ್. ಆಂಟಿಕ್ ಎಂಕಲ್ 15 ದಿನ ರಜೆ ಇತ್ತಣ್ಣ ಅಂಚಾದ ಬತ್ತೆ ಅಪ್ಪಲ ತಿರುಗೇರೆ ಪೋಪು ಜನಮ್ಮ ದಯಪುಡು ಚಾನ್ಸ್ ತಿಕ್ಕನಗ ಮತ್ತೆ ತಿರುಗದು ಬರ್ಕಾಂದದೆ ಕೋಡೆ ಬೈದೆ ಇನಿ ಬಯ್ಯ ಪೋಡಿತೆ ಅಂಡ್ ಭಾರಿ ಖುಷಿ ಅಂಡ್ ಬರ್ತದೆ ತಿರುಗದು ಪೂರ ಎಡ್ಡೆ ಪ್ಲೇಸ್. ಹಿಂಗೆಲ್ಲ ವಿಡಿಯೋ ತೂಲೆ ಎಂಜಾಯ್ ಮಲ್ಪಲೆ ಗಿಲ್ಮಿನಿ ಬತ್ತೆಡ ಈ ಪ್ಲೇಸಿಗೆ ವಿಸಿಟ್ ಮಲ್ಪಲೆ. ಒಂದು ಪೂರ ಆಪೆಲ್ಟ್ ಪೂರ ಇಪ್ಪಿನ ಪೂರ ಪರಾತ ಬಿಲ್ಡಿಂಗ್ ಪೂರ ಬ್ರಿಟಿಷರ್ನ ಕಾಲದ ಒಂದು ಪೂರ ಮಸ್ತ್ ವರ್ಷ ಅಂಡ ಆಯ್ತು 100 ವರ್ಷ ಅಂಡಿಗೆ. ಒಂದೊಂದು ಮಲ್ಪಾತುಲ್ಲೆ ಹೋಟೆಲ್ ಒಂದೆಲ್ಲ ಪರಾತ ಬಿಲ್ಡಿಂಗ್ ಅಡ್ಡೆ ಡೆಕೋರೇಟ್ ಮಲ್ತು ಗಾರ್ಡನ್ ಸಿಸ್ಟಮ್ ಮಲ್ತಿರ್ದಿಲ್ಲ ಹೋಟೆಲ್ ಒಂದು ಬಲೆ ಚಾ ಬರ್ಕ ಟೂನಾ ಫಿಶ್ ದಾಲ್ ರೈಸ್ ಸಲಾಡ್ ಬೆಂಡೆ ಬೊಕ ಪಾಲಕ್ ದಾಲ್ ಬೊಕೊಂಜಿ ಚಟ್ನಿ ಉಂಡು ಸ್ಪೈಸಿ ಚಟ್ನಿಗೆ. ಟೂನಾ ಮಂದ ಕೇದಾರ ಮೀನು भले निगले मित्तड्ला उंड मित्तड्ला ताजे तुले एट पूरा एंटिक पीस पूरा दिखे पूरा परात अंदुलो ब्रिटिशर्न कालद मात्र मस्त परात इल्ली पूरा ब्रिटिशर्न कालद पूरा ಏಣಿ ಮಾತ ಅಜ್ಜರ್ನ ಕಾಲದ ನಾನು ಅವಲ ಮಸ್ತ್ ಪರಾತ್ ಉಂಡು ಏಣಿ. ಆಮ್ರದಂಡು ಮುಲ್ಪಲಂಡು ಜೂಮರ್ವಿಲೆ ದೂರ ನಮ್ಮಕ್ಕೆ ಎದುರು ಹಾಕೊಂಡು ದೂರ ಮಂಜಿ ಗಡಿಯಾರ ಅಂಡ ಪರಾತ್ ಅಜ್ಜರ್ನ ಕಾಲದ ಮುತ್ತೋಡ್ ತೀರ್ಥಕೊಂಡ ಒಡೆ ಒಪ್ಪಣಿಗೆ पेंटिंग पूरा इड्डे उर्द कड़े कल्लुंडु unangenehme Momente, stell dir vor. Das kann man genau sagen. Aber du warst von den Bogen und sagst es gleich direkt so. Der Grundspieler geht aus der बाथरूम मर तडवर मार मुल्ता मैप पूरा कड़े इंचने बाकी भारी उंदला
zanzibar history ಬಾಕಿ ಶಿವಾಜಿ ಬಾರಿಗಟ್ಟೆ ಪುರ ಹಿಂದೆಡ್ ಪುರ ಮಲ್ದಿನಿ ಅವು ಅಂಚನೆ ಗಾಯ್ಸ್ ಪಿದಾಡ್ಗ ಇನಿ ಟೂರ್ ಮುಗಿಂಡು 2 ದಿನತ ನಾನು ಐತೆ 4 ಗಂಟೆಗೆ ಬೋಟ್ ಉಂಡು ಗಂಟೆ ಐತೆ 3:09 ಉಂಡು ಪೋಪಿನ ಎಡೆ ಪೋನ ಸರಿ ಆಪುಂಡು ಇಂಚಿನ ಟೈಮ್ ನಂಜಿ ಎಕ್ಸ್ಪೆಂಡ್ ಮಲ್ತಿನ ಕೊಂಚಿ ಭಾರಿ ಖುಷಿ ಆಪುಂಡು ಇಂಚಿನ ಜಾಗ ಪುರ ತೂವನಾಗ ತೂಕ ನೆಕ್ಸ್ಟ್ ಟೈಮ್ ಮಿನಿ ಬೇತೆ ಹೊಲ ಇತ್ತಂಡ ತೂಕ ಮುಲ್ಪ ನನ್ಲ ಉಂಡು ಪ್ಲೇಸ್ ತೂವೇರೆಗೆ ನಂಗೆ ಆತೊಂದಿಜ್ಜಿ ಗೊತ್ತಿಜ್ಜಿ ಆತ ಅಂಚದ ಮುಗಲ್ ರೇಟ್ ಪುರ ಜಾಸ್ತಿ ಉಂಟಾರೆ ಮುಲ್ಪ ಗೊತ್ತಿತ್ತ ಲೆತ್ತ ಬತ್ತಂಡ ಆರಾಮಡು ಒಂಜಿ ನಮ್ಮ ಇಂಡಿಯಾದ 10-15 ಸಾವಿರದ ಲೈಟ್ ರಾಮಡು ಒಂಜಿ ಎಂಜಾಯ್ ಮಲ್ಪಲ್ಲಿ ಬಾಗುಂದಿಲ್ಲ ಐತೆ ಒಂದು ಜಾಂಜಿಬಾರ್ದ ಮುಲ್ತ ಪೋರ್ಟ್ ಒಂದು ಬೋಟ್ ಉಸಿದುಂಡು 4 ಗಂಟೆ ಮಂಟೆ ಐತೆ 7 ಗಂಟೆ ಒಬ್ಬನ ಗೊತ್ತಿಜ್ಜಿ ಹೋಯ್ಸಲಿ ಬರ್ ನಮ್ಮಲ್ಲಿ ಮೀನು ರಾಶಿ ಇತ್ತು ಮಾರೆ ನಿನ್ನ ಮೀನೇ ತೋಜಂದಿಜ್ಜಿ ಒಂದು ಬತ್ತಿನಲ್ಲ ಸೇಮ್ ಬೋಟ್ ಇತ್ತು ಪೋಪಿನಲ್ಲ ಸೇಮ್ ಬೋಟ್ ಆಗಲ್ಲ 2 ಬೋಟ್ ಉಂಟು ಸೇಮ್ ಒಂಜಿ ಈಪೆಲ್ಡ್ ಉಂಡು ಒಂಜಿ ಈಪೆಲ್ಡ್ ಉಂಟು ತೂಕ ಬೋಯ್ ಹೋದವರ್ಕ ಬೋಟ್ ಬಿಡೋದುಂಡ ಏಕೆ ಅಂಚಾದಾಗಲು ಭಾರಿ ಅರ್ಜೆಂಟ್ ಉಡಿಲ್ಲ ಇಪ್ಪಾಯ್ ಬರ್ನಾಗ ಎದುರು ಸೈಡ್ ಮಿತ್ತಿಡ್ಗುದಂದಿತ್ತೆ ಇತ್ತೆ ಪೋವನಾಗ ಪಿರೋ ಸೈಡ್ ಮಿತ್ತಿಡ್ಗುದಂದೆ ಇಂಚ ತೋದುಂಟುಲೆ ಸೀನರಿ ಮಾತ
ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋಡು ಅಂಚನೆ ಅನನೆತ್ತ ಪಾರ್ಟಿನ ನಾಲೈನ್ ಮಲ್ತದೆ ಪಾಡ್ದೆ ತೂಲೆ ದುಮ್ಮದಲ್ಲಿ ಹೋಗ್ಬಿಡು ಮಾತಾ ಫುಲ್ಲೆ ಎಂಜಾಯ್ ಮಲ್ಪ್ಲೆ ಸಿ ಯು ಬಾಯ್ ಬಾಯ್ ಜೈ ತುಳುನಾಡು ಗಾಯ್ಸ್ ಟೂರ್ ಫಿನಿಶ್ ಇದೆ ಓಪನಿಂಗ್